Cinikudla ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಪವಿತ್ರ ಪೂಜಾರಿ. ಎಸ್ ವೀಕ್ಷಕರೇ, ನಮಗೆ ಮಾತಾ ಗೊತ್ತುಂಡು ನಮ್ಮ ತುಳು ಇಂಡಸ್ಟ್ರಿದ ಪೊಕ್ಕ ಸಿನಿಮಾ ರಂಗದ ರಂಗಭೂಮಿದ ಕಲಾವಿದರನ್ನು ತಂತ್ರಜ್ಞರನ್ನು ಲೆತಪತ್ತಕ್ಲೆನ ಪಾತೆಪ್ಪವನ ಅಂಚಿತ್ತ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಈ ಸಿನಿಕುಡ್ಲ. ಎಸಿನಿತ್ತ ನಮ್ಮ ಈ ಸಿನಿಕುಡ್ಲ ಕಾರ್ಯಕ್ರಮಡು ನಮ್ಮ ತುಳುನಾಡ ತುಳು ಇಂಡಸ್ಟ್ರಿದ ಒಂಜಿ ಸಕ್ಸಸ್ಫುಲ್ ಡೈರೆಕ್ಟರ್ ಲೆತವೈದ ಅದರ ಬಗ್ಗೆ ಪನಡಂಡ pilibail yamunakkana ಎದುರು ekka saka ನಲ್ತದು ಅಮ್ಮರು ಪೊಲೀಸ ಬಂದು ಕೇನೊಂದು ಇತ್ತೆ ಇಂಗ್ಲಿಷ್ ಕಲ್ಪಾರೆ ಬರಂದುಲ್ಲರು ನಮ್ಮ ತುಳುತ್ತ ಪೆರ್ಮದ ಡೈರೆಕ್ಟರ್ ಸೂರಜ್ ಶೆಟ್ಟಿ. ಸೂರಜ್ ಶೆಟ್ಟಿ ಅವರನ್ನು ಸುರುಕಾದ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಮಲ್ಪುಗ. ಸೂರಜ್ ಶೆಟ್ಟಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್ ಪಲ್ಲಕನೆ pilibail yamunakka ekka saka ಇಂಚಿನ ಪೊರ್ಲುದ ಒಂಜಿ ಮೂವಿಲೆನ ತುಳು ಇಂಡಸ್ಟ್ರಿ ಕೊಡ್ತಾರೆ. ಸಕ್ಸಸ್ಫುಲ್ ಸಿನಿಮಾದ ಒಂಜಿ ಡೈರೆಕ್ಟರ್ ಅಂದ್ರೆ ಒಂಜಿ ಪುಗರ್ತೆಲ್ಲ ಉಂಡು ಇರೆಗ್ ಈರ್ನೊಂಜಿ ಲೈಫ್ ದ ಜರ್ನಿದ ಬಗ್ಗೆ ನಮ್ಮ ಇಲ್ಲಿತ್ತ ಸಿನಿಕುಡ್ಲ ಕಾರ್ಯಕ್ರಮದ ಪಾತ್ರರಲ್ಲ. ಈ ಒಂಜಿ ಜರ್ನಿ ಸಕ್ಸಸ್ಫುಲ್ ಡೈರೆಕ್ಟರ್ ಆಯ್ನಂಚಿನ ಜರ್ನಿದ ಪಿರವಿತ್ತಿನ ಚಿತ್ನ ಬಂಗದ ಬಗ್ಗೆ ತಾತ ಬಂತಾರೆ. ಜಾನೊಂಜಿ 14 ವರ್ಷ ಇಂಡಸ್ಟ್ರಿ ಬ್ಯಾಂಗ್ಳೂರ್ ಇತ್ತೆ ಸ್ಟಾರ್ಟಿಂಗ್. ಬ್ಯಾಂಗ್ಳೂರ್ ಕನ್ನಡ ವರ್ಕ್ ಸಿನಿಮಾದ ವರ್ಕ್ ಅಂತ ಐದು ಬೊಕ್ಕ ತುಳು ಮಲ್ಪುಗ ಒಂಜಿ ಚಾನ್ಸ್ ಬತ್ನ ಇಟ್ಟೆಂಚ ತುಳು ಮಲ್ತೀನಿ ಫಸ್ಟ್ ಪಿಕ್ಚರ್ ಎಕ್ಕ ಸಕ್ಕದ ಬಂಗ ಒಂದ ಮಸ್ತ್ ಪೂರ ಇಂಡಸ್ಟ್ರಿ ಇತ್ತಿನೇ ಫಸ್ಟ್ ದಾಲದ ನಿಂಗೆ ಕತ್ತೆ ನಿಂಗೆ ಎಲ್ಲಿ ಆಸೆ ಐತನೆ ಫಿಲ್ಮ್ ಮಲ್ಪೋಡು ಡೈರೆಕ್ಷನ್ ಮಲ್ಪೋಡು ಒಂದು ಅಂಚ ಹಿಡ್ದಕ್ಕೆ ನನ್ನ ಫ್ರೆಂಡ್ ಒಂಜಿ ಫ್ರೆಂಡ್ಸ್ ನಾಕ್ಲಿ ಸುಮಾರು ಜನ ಬ್ಯಾಂಗ್ಳೂರ್ ಇತ್ತೆ ಅಂಚ ಬ್ಯಾಂಗ್ಳೂರ್ಗೆ ನನ್ನ ಫ್ರೆಂಡ್ ನಾಕ್ಲೊಟ್ಟಿಗೆ ಹೋಯ್ನಿ ಅಂಚ ಐದು ಬುಕ್ ಅಲ್ಪ ವರ್ಕ್ ಮಂತೆ ಒಂಜಿ 10 ವರ್ಷ ವರ್ಕ್ ಮಂತೆ ಇಂಡಸ್ಟ್ರಿಡ್ ಐದು ಬುಕ್ಕ ತುಳುಟು ಫಸ್ಟ್ ಪಿಕ್ಚರ್ ಎಕ್ಕ ಸಕ್ಕ ಸೆಕೆಂಡ್ pilibail ಮಾಡ್ತೇನೆ ಅದಕ್ಕ ಜಿರಡ್ಡ ನನ್ನ ಕನ್ನಡ ಪೋಪನಿಂದ ಪ್ಲಾನ್ ಇತ್ತೇನೆ ಅದಕ್ಕೆ ಹೆಂಗ್ಲ ಒಂಜಿ ಫ್ರೆಂಡ್ ಬಂದಿರು ಲಾಸ್ಟ್ ಒಂಜಿ ಮೂವಿ ಮಲ್ಪುಗ ಅದಕ್ಕೆ ಲಾಸ್ಟ್ ಒಂಜಿ ಅಮ್ಮೇರ್ ಪೊಲೀಸ್ ಒಂಜಿ ಮಲ್ತೀನಿ ಐದು ಒಕ್ಕ ಪಿರಲ ಪೋಯರಾಜಿ ಕನ್ನಡ ಅವೆ ಲಾಸ್ಟ್ ಒಂದು ಇತ್ತೇನೆ ತುಳುಟು ಐದು ಒಕ್ಕ ಲಾಸ್ಟ್ ನಮ್ಮಂಜಿ ಇತ್ತದ್ದು ಇಂಗ್ಲೀಷ್ ಹರೀಶ್ ಶೇರಿಗಾರ ಹೆಂಗೆ ತುಂಬ ಎಕ್ಕ ಸಕ್ಕರ್ದಕ್ಕೆ ಪರಿಚಯ ನಮ್ಮ ಕಿಶೋರ್ ಶೆಟ್ಟಿನ ಮುಖಾಂತರ ಆರು ಪಂಡಿರು ಒಂಜಿ ತುಳುಟು ಮಲ್ಪುಡ ಪಂಡ 6 ತುಳುಟು ಫಸ್ಟ್ ಪಿಕ್ಚರ್ ಕನ್ನಡ ಮಂತಿತ್ತೇವೆ ಅಂಚೆ ನಾನು ಸಿನಿಮಾ ಸರಿ ಒಂಜಿ ಇಂಗ್ಲೀಷ್ ಮಲ್ಪುಡ ಸಿನಿಮಾ ಮಲ್ತದ್ದು ಲಾಸ್ಟ್ ಅಂಚೊಂಜಿ ಪ್ಲಾನ್ ಮಲ್ತೀನಿ ಇಂಗ್ಲೀಷ್. ಈ ಸಿನಿಮಾದ ವಿತ್ತ ಆಸಕ್ತಿಡು PUC ಎಜುಕೇಶನ್ ಡ್ರಾಪ್ ಮಲ್ತದ್ದು ಬ್ಯಾಂಗ್ಳೂರ್ ಪೋತರ್ಗೆ ಪನ್ಪಿ ಒಂಜಿ ಪಾತ್ರ ಅನ್ಕೇಂಡ ಇಂಕುಲು ಅವತ್ತಂದೆ ಓಲ್ ಶೂಟಿಂಗ್ ಇತ್ತು ನಾವು ನಾಡೊಂತರಿಗೆ ಇಲ್ಲದತ್ತೆಗ್ಲ ಪನ್ನೊಂದು ಇಜ್ಜಾಣ್ಗೆ ಪನ್ಪಿ ಒಂಜಿ ಪಾತ್ರ ಇಗ್ಲೆ ಕೇಂದ್ ಬರ್ತನು ನಿಜ ನಂದು ಅನ್ನಂದು ನಾನು PUC ಕಂಪ್ಲೀಟ್ ಮಲ್ತಿದ್ದಾನ ಸೀದಾ ಬ್ಯಾಂಗ್ಳೂರ್ ಪೋಯ್ನಿ ಫ್ರೆಂಡ್ ನನ್ನ ಇಟ್ಟದು ಇಲ್ಲದಾಗ್ಲಿಕ್ಕೆ ಏನಾಗ ಬ್ಯಾಂಗ್ಳೂರ್ ಜಾಬ್ ಮಂತ ಬೇತ ಜಾಬ್ ಸಿನಿಮಾದ ಪಂತಿಜಾನ್ ಸ್ಟಾರ್ಟಿಂಗ್ ಬೇತ ಜಾಬ್ ಮಂತೊಂದಿತ್ತೆ ಪನ್ನೊಂದಿತ್ತೆ ದಯಪಂಡ ಇಲ್ಲದಾಗ್ಲೆಲ್ಲ ಪಂಡ ನೆರವೇರು ಪನ್ಪುನೊಂಜಿ ಪೋಟಿಗೆ ಪಂತಿಜಾನ್ ಬ್ಯಾಂಗ್ಳೂರ್ ಪೋನಾಗ ಪಂತಾರ ಇಲ್ಲದಾಗಲ್ದ ಬ್ಯಾಂಗ್ಳೂರ್ ಪೋನ ಪಂತಾನು ಇಂಚ ಪೋಂದಿಲ್ಲ ನಾನು ಒಯ್ಕ್ ಪೋಪನ್ ದಾದ ಹೊತ್ತಿಂದ ಅಂದಲ್ಲ ಪಂತಿಜಾನ್ ಇಂಚನೆ ಪೋತೀನಿ ನಾನು ಎನ್ನ ಇಂಟೆನ್ಷನ್ ಸಿನಿಮಾನ ಎತ್ತೇನೆ ಅಣ್ಣ ಇಲ್ಲದಾಗ್ಲದಲ್ಲ ಪಂತಿಜಾನ್ ನಾನು ಸಿನಿಮಾ ಮನ್ಪು ಎಂಚನ್ ಒಂಜಿ ವೇಳೆ ನಮ್ಮ ಸಿನಿಮಾದಲ್ಲಿ ಆಯ್ಜಿ ಪನ್ನ ಪಿರ ಬೇತ ಜಾಬ್ ಮನ್ಬಿಡ್ತದೆ ನಾನು ಡಿಸೈಡ್ ಆದೇ ಪೋತೀನಿ ನಾನು ಸಿನಿಮಾನೇ ಮಲ್ಪನ್ ಮನೆ ಡಿಸೈಡ್ ಆದಿ ಪೋದಿತ್ತೆ ನನ್ನ ಪಿರ ಬೇತ ಜಾಬ್ ನಾಡು ಯಾವ ನನ್ನ ಪ್ಲ್ಯಾನ್ ಇಜ್ಜನೆಂಡ ಪನ್ನ ಅಪ್ಪಗೆ ನಾನು PUC ಆದ ITI ಮನ್ಪನ ಪ್ಲ್ಯಾನ್ ಇತ್ತೇನೆ ಪಂಡ ಮೆಕ್ಯಾನಿಕಲ್ ಮನ್ಪುಗಂದು ಪ್ಲ್ಯಾನ್ ಇತ್ತೇನೆ ಬೊಕ್ಕ ಮುಲ್ಪ ಊಡೋವೆ ಮೆಕ್ಯಾನಿಕ್ ಬುಕ್ಕ ದುಬೈಗೆ ಹೋಗ್ನೇ ಪ್ಲ್ಯಾನ್ ಅವು ಬುಡ್ನ ಹೆಂಗೆ ಗೊತ್ತಾನ ನನ್ನ ದುಬೈದ ಪ್ಲ್ಯಾನ್ ಬೊಡ್ಚಿ ಬಂದದ್ದು ನಾನು ಬ್ಯಾಂಗ್ಳೂರ್ ಹೋಯ್ ನನ್ನ ಈ ವಿಷಯ ಸಿನಿಮಾ ಅಲ್ದಕ್ಕ ಸಿನಿಮಾ ಇಂಚ ತಿಕ್ಕಡು ಸಿನಿಮಾ ಬಂದ ನನ್ನ ಫ್ರೆಂಡ್ ಒಂಜಿತ್ತೇರು ಸತೀಶ್ ಪಂಡ ದಾರೇನ ರೂಮ್ಮೆಂಟ್ ಬ್ಯಾಂಗ್ಳೂರು ಸ್ಟಾರ್ಟಿಂಗ್ ಕಾತ್ ಬ್ಯಾಂಗ್ ನಮ್ಮ ಕನ್ನಡ ಬೇತೆ ಅಕ್ಕಲ ಕನ್ನಡ ಬೇತೆ ಮಸ್ತ್ ಬಂಗ ಒಂದಿತ್ತು ನಮ್ಮ ಕನ್ನಡ ಅಕ್ಕಲ ಒಂಜಿ ಕಾಮಿಡಿ ಒಂದಿತ್ತು ನಮ್ಮ ಕನ್ನಡ ತೊನಾಗ ಅಕ್ಕಲ ಕನ್ನಡ ಇಂಗ್ಲೆ ಮಸ್ತ್ ಪೋಡಿಗ ಮನ ರಫ್ ಪಾತ್ರ ಅಕ್ಕಲು ಪೂರ ಬುಕ್ಕ ಒಂದು ಅಭ್ಯಾಸ ನಮ್ಮ ಡಿಸೈಡ್ ಆದಿತ್ತ ನಮ್ಮ ಸಿನಿಮಾನೇ ಮನ್ಬಕ್ಕ ಕಷ್ಟನ ಸುಖ ನೆಟ್ಟು ಒಪ್ಪಗ ಬುಕ್ಕ ನಮ್ಮ ಊರ್ದಾಕ್ಲು ಪೂರ ಅಂತ ಜನ ಪರಿಚಯದಾಕ್ಲಿ ಇತ್ತೇರು ಅಂಚದೊಂದು ಈಸಿ ಅಂದ್ರೆ ಸ್ಟಾರ್ಟಿಂಗ್ ಪೇಮೆಂಟ್ ಒಬ್ಬರು ಅಂತ ಕಮ್ಮಿ ಇಪ್ಪುಂಡು ಬಣ್ಣಗ ನಾವು ಗೊತ್ತು ಬಿದ್ದಲ್ಲ ಜಾಬ್ ದಾದ ಆಯ್ತು ಬೇಲೆ ದಾದ ಬಣ್ಣ ABCD ಗೊತ್ತಿದೆ ನಮಗೆ ಐದು ಬುಕ್ಕ ಒಂದು ಅಂತ ಗೊತ್ತು ನಾನು ಫಸ್ಟ್ ಕ್ಯಾಮರಾಮ್ಯಾನ್ ನೋಟಿಗೆ ಅಸಿಸ್ಟೆಂಟ್ ಆದಿದ್ದೆ HC ವೇಣು ಬಂದ್ಬಿಟ್ಟು ಕ್ಯಾಮರಾಮ್ಯಾನ್ ಇತ್ತೇನೆ ಆರ್ನೊಟ್ಟಿಗೆ ಅಸಿಸ್ಟೆಂಟ್ ಅದು ವರ್ಕ್ ಮಾಡ್ತೀನಿ ನಾನು ಐದು ಬುಕ್ಕ ಡೈರೆಕ್ಷನ್ ಅಂಚಮ್ ಅಂತ ಒಂದು ಬರ್ತೀನಿ ನಾನು ಸಿನಿಮಾದ ಇಂಡಸ್ಟ್ರಿ ಪಂಡ ಡೈರೆಕ್ಷನ್ ಫೀಲ್ಡ್ ಜಪ್ಪರ ದುಂಬು ಸೂರಜ್ ಶೆಟ್ಟಿ ಆಡ್ ಶೂಟಿಂಗ್ ವರ್ಕ್ ಮಾಡ್ತಂತೀರು ನಮ್ಮ ಕ್ರಿಕೆಟ್ ದಿಗ್ಗಜರೈನ ಸಚಿನ್ ತೆಂಡೂಲ್ಕರ್ ಬೊಕ್ಕ ಯುವರಾಜ್ ಸಿಂಗ್ ಮೊಕ್ಲೆ ಮಾತ ಆಡ್ ಶೂಟಿಂಗ್ ಮಲ್ದಿನ ಒಂಜಿ ಕ್ರೆಡಿಟ್ ಬೇರೆ ಪೋಪುಡು ಎಸ್ ಆಯ್ತ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚಿದ ಸೂರಜ್ ಶೆಟ್ಟಿ ಅಂದ್ರೆ ಸ್ಟಾರ್ಟಿಂಗ್ ಎಂಕ್ ತಿಕ್ಕಿನಿ ಬಂದಾಗ ಒಂಜಿ ಆಡ್ ನೆಟ್ ತಿಕ್ಕಿನಿ ವಾಲಿ ಸರ್ ಒಂಜಿ ಕ್ಯಾಮರಾಮ್ಯಾನ್ ಇತ್ತೇರೆ ಆರ್ನೊಟ್ಟಿಗೆ ಆಡ್ ಮಂತೊಂದು ಇತ್ತೆ ನೈಟ್ ನಾನು ಫಸ್ಟ್ ಟೈಮ್ ಬಂದಾಗ ವಾಸಿಮ್ ಅಕ್ರಮ್ ತೂತೀನಿ ಫಸ್ಟ್ ಏನ ಕ್ರಿಕೆಟ್ ವಾಸಿಮ್ ಅಕ್ರಮ್ ಎದುರು ತೂತೀನಿ ಬಂದಾಗ ಐದು ಬುಕ್ಕ ಸಚಿನ್ ಬುಕ್ಕ ಯುವರಾಜ್ ಸಿಂಗ್ ಮೊಹಮ್ಮದ್ ಕೈಫ್ ಇಂಚವ್ರ ಆ್ಯಡ್ ನೆಟ್ ಮಂತೊಂದಿತ್ತೆ ಬುಕ್ಕ ಐಟ್ ಸೋಪದ ಬರ್ದಿತ್ತೇನೆ ಸಾರಿದ ಮಸ್ತ್ ಒಂದು ಆ್ಯಡ್ ಬರ್ದಿತ್ತೇನೆ ಅವೊಂಜಿ ಹಾಲು ಜನ್ಮ ತಿಂಗಳು ವರ್ಕ್ ಮಂತೆ ಅದಕ್ಕೆ ಹೆಂಗೆ ಸಿನಿಮಾದ ಮಾತ್ರ ಕ್ರೇಜ್ ಇತ್ತೇನೆ ಎತ್ತವ್ರ ಆತ ಇಂಟ್ರೆಸ್ಟ್ ಜನ ಹೆಂಗೆ ಸರಿ ಅದಕ್ಕೆ ಏನಾರ ಪಂಡೆ ನಾನು ಸಿನಿಮಾ ಜಾರಿಗೆ ಒಂಜಿ ಸೀರಿಯಲ್ ಕ್ಯಾಮ್ರಾಮನ್ ಪರಿಚಯ ಇರ್ತಾರೆ ಬುಕ್ಕ ಆರ್ನೊಟ್ಟಿಗೆ ಏನು ವರ್ಕ್ ಮಂತೊಂದಿತ್ತೆ ಸೀರಿಯಲ್ ಒಂಜಿ ಮಂಜು ಬಂದ್ಬಿಟ್ಟು ಕ್ಯಾಮ್ರಾಮನ್ ಇರ್ತಾರೆ ಅಪ್ಪಾಗ ಒಂಜಿ
ಬಂಧನ ಆ ಟೈಮ್ ಬರೋ ಒಂಜಿ 10 ವರ್ಷ ದುಂಬುದ ಸೀರಿಯಲ್ ಐಟ್ ವರ್ಕ್ ಮಂದ ಒಂಜಿ ಆಜಿ ತಿಂಗಳು ವರ್ಕ್ ಮಂತ ಫೇಮಸ್ ಸೀರಿಯಲ್ ಪೂರ ಅಂದು ಬಂಧನ ಬುಕ್ ಒಂಜಿ ಅಮ್ಮ ನಾಗಮ್ಮ ಅಂದು ಬರೋದಿತ್ತು ಒಂಜಿ 10 ವರ್ಷ ದುಂಬುದ ಐಟ್ ವರ್ಕ್ ಮಂದ ಅಂತ ಐಡ್ದು ಬುಕ್ ಎಂಗ್ ವೇಣು ಸರ್ನ ಪರಿಚಯ ವೇಣು ಸರ್ನ ಪರಿಚಯ ಅನ್ನೋದಕ್ಕೆ ನಾನು ಸಿನಿಮಾ ಫೀಲ್ಡ್ ಡೇ ಇತ್ತು ನಾನು ಕನ್ನಡ ಸಿನಿಮಾ ವೈಟ್ ಮಾತಾ ಇದು ಮಲ್ದರ್ ವರ್ಕ್ ಮಲ್ದರ್ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿ ಪೋಯ್ ನೆಂಚೇರ್ ಈ ಜಂಗ್ಲ ಅನ್ಪಂಡ ಐದು ಕೊರ ಇಂಡಸ್ಟ್ರಿ ಪೊಗ್ಗುನ ಮಟ್ಟ ಮಾತ್ರ ಬಂಗ ಪೊಗ್ಗುನದಕ್ಕೆ ಮಸ್ತ್ ಲಿಂಕ್ ಒಂದು ಹೋಗ್ಕೊಂಡು ಪೂರ್ಯ ಅಂಚೆನೆ ಅಂಚೆ ನನ್ನ ಫ್ರೆಂಡ್ನ ಪರಿಚಯ ವೇಣು ಸರ್ಗೆ ಅವ್ರನ್ನ ಅಸಿಸ್ಟೆಂಟ್ ಅವ್ರಿಗೆ ಬುಡ್ದು ಹೋದಿತ್ತು ಅಂಚದ ಎನ್ನ ಪಂಡೆ ಈ ಬರ್ಪನ ಬಲ್ಲ ಮಲ್ಲ ವರ್ಕ್ ಮಾಡ್ಕೊಂಡು ಸರಿ ಓಕೆ ಹೆಂಗೆ ಸಿನಿಮಾ ಇಂಟ್ರೆಸ್ಟ್ ಇತ್ತೇನೆ ಸರಿ ಓಕೆ ಕ್ಯಾಮ್ರಾ ಹೆಂಗೆ ಇಂಟ್ರೆಸ್ಟ್ ಇತ್ತು ಕ್ಯಾಮ್ರಾ ಡೇ ಮನ್ಪೋಡು ಬಂದಿದೆ ಅದಕ್ಕೆ ವೇಣು ಸರ್ ನಂಡು ಪೋದು ಪಾತೇರಿನದು ಒಕ್ಕ ಫಸ್ಟ್ ಎನ್ನ ಪಾತೇರಿನ ಬೇರೆ ತಾರಾ ಮೇಡಮ್ ವೈಫ್ ತಾರಾ ಮೇಡಮ್ ಪಾತೇರಿನ ಇಂಚೊಂಚು ಸಿನಿಮಾ ಇಂಚೊಂಚು ಉಂಡು ಸರಿ ಓಕೆ ಮಲ್ಪುಗ ಅಂದ ಅಪ್ಪಗಾರನ ಕಲ್ಲರಳಿ ಹೂವಾಗಿಂದ ಸಿನಿಮಾ ಒಂದಿತ್ತಂಡೆ IT ಅನ್ನು ವರ್ಕ್ ಮಾಡಿದೆ ಅದಕ್ಕೆ ಬಿಂದಾಸ್ ಬೊಕ್ಕ ಆದಿನಗಲು ಬೊಕ್ಕ ಕೆಲವು ಸಿನಿಮಾ ಮಲ್ತೆ ಹಿಡ್ದು ಬೊಕ್ಕ ಕಿರಣ್ ಬೇಡಿಗೆ ಬೊಕ್ಕ ಸುಮಾರು ಒಂಜಿ ಇರುವ ಪಿಕ್ಚರ್ ವರ್ಕ್ ಮಾಡ್ತೇನೆ ಹಿಡ್ದು ಬೊಕ್ಕ ಕ್ಯಾಮರಾ ಅಸಿಸ್ಟೆಂಟ್ ಆದೆ ಹಿಡ್ದು ಬೊಕ್ಕ ಡೈರೆಕ್ಷನ್ ಫೀಲ್ಡ್ಗೆ ಬರ್ತೀನಿ ಒಂಜಿ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿದ ಜರ್ನಿ ಎಂಚಿತ್ತು ನೀರು ಇದು ಸಿನಿಮಾ ಬನ್ನದಾದ ಗೊತ್ತಾಯ್ತು ನಮ್ಮ ಬ್ಯಾಕ್ಗ್ರೌಂಡ್ ಪೂರ ಏರ್ಲು ಉಪ್ಪುಜೇರ್ ನಮ್ಮ ಒಂಜಿ ಊರದ್ದು ಪೋದುಪ್ಪ ನಮ್ಮ ಗುರ್ತದಕ್ಲು ಉಪ್ಪುಜೇರ್ ಬೊಕ್ಕ ಅಲ್ಪ ಪೂರ ಪಿದಾಯ್ದಕ್ಲು ಜನ ಉಪ್ಪುಂಡು ಗೊತ್ತಂದು ಅಲ್ಪನೆ ನಮ್ಮ ಒಂಜಿ ಸ್ಟಾಗಲ್ ಮನಾಗ ತಿನ್ನಿರ ರೂಮ್ಲ ಪೂಜಿ ತಿಂಡ್ರೆ ಉಪ್ಪುಲ ಪೂಜೆ ಅಂಚೆ ಒಪ್ಪುಂಡು ಪನ್ನಾಗ ಬಂಗ ಬೊಕ್ಕ ನಮ್ಮ ಐಕಂದೇ ಪೋದು ಬನ್ನಾಗ ಐಕಂದು ಉಂಟು ಬೊಕ್ಕ ಇಂಥ ತೋನಾಗ ಮಸ್ತ್ ಈಸಿ ತೋಜನೆ ಇಂಕಲ್ ಯಾನ ಫಸ್ಟ್ ಟಿವಿ ತೋನಾಗ ಇಂಕ ಪಿಕ್ಚರ್ ಈತೆ ಬೋಲಿ ಮಲ್ಪಕ ಅಂತ ಅಡ ಪೋದ ಎಡ್ದುಕನೆ ಗೊತ್ತಂದು ಮಸ್ತ್ ಬಂಗ ಉಂಡು ಆತ ಈಸಿ ಇಜ್ಜಿಂದ ಅದು ನಿಜವಾಗ್ಲೂ ಆತ ಈಸಿ ಇಜ್ಜ ತೂನಾಗ ಮಾತ್ರ ಇಂಕ ಇತ್ತೆ ಡೈರೆಕ್ಷನ್ ಆದಲ್ಲಿ ಇಂಕ ಅನುಭವ ಉಂಡು ಮಸ್ತ್ ಜನ ಬರ್ಪೇರಿ ಅಪ್ಪ ನಾನು ತೂ ಮಸ್ತ್ ಚಾನ್ಸ್ಗೆ ಏನೋ ಪೋಂದಿತ್ತೆ ಅಪ್ಪ ಅಕ್ಕೊಂಡು ನೋಡೋಣ ಅದು ಆಗಲ್ಲ ಬಿಡೋಣ ಬಂದಿತ್ತೇನೆ ಇದು ಯಾನ್ ಟೆನ್ಷನ್ ಬಂದು ಕಷ್ಟ ಉಂಡು ಆತು ಈಸಿ ಇಜ್ಜಿ ಬೊಕ್ಕ ಇಂಕೊಂತ ಐದಕ್ಕೆ ಮಸ್ತ್ ಫ್ರೆಂಡ್ಸ್ನಾಗ್ಲ ಯಾರು ಐದಕ್ಕೆ ಫ್ರೆಂಡ್ಸ್ನಾಗ್ಲ ಇರ್ತೀನಿ ಒಂದು ಈಸಿ ಅಂದೆ ಪಣ್ಣ ರೂಮು ಫುಡ್ಡು ಬೊಕ್ಕ ಪೇಮೆಂಟ್ ಬರೋದಲ್ಲ ಕೊರಂದು ಸ್ಟಾರ್ಟಿಂಗ್ ಪೇಮೆಂಟ್ ಇಜ್ಜಾನೆ ಇಂಕ ಫಸ್ಟ್ ವೇಣು ಸರ್ ನೋಡಿ ತಿಂಗಳು 100 ರೂಪಾಯಿ ಇತ್ತು ಕರೆಕ್ಟ್ ದುಂಬು ಒಂಜಿ 10 ವರ್ಷ ಅನ್ಪಂಡು ತಿಂಗಳು 100 ರೂಪಾಯಿ ಇತ್ತು ಆ ತಿಂಗಳು 100 ರೂಪಾಯಿ 4 ವರ್ಷ ಬೆಂತೇನೆ ತಿಂಗಳು 100 ರೂಪಾಯಿ ಲೆಕ್ಕ ಐದು ಬುಕ್ಕ ಒಂತೆ ಡೈಲಿ ಪೇಮೆಂಟ್ ಲೆಕ್ಕ 300 500 ಅಂಚ ಸ್ಟಾರ್ಟ್ ಅಂಡು ಅದಕ್ಕೆ ಓಕೆ ಒಂಜಿ ದಿನ ನಮ್ಮಲ್ಲಿ ಒಂಜಿ ಟೈಮ್ ಉಪ್ಪುನದ ಬಂದ ವರ್ಕ್ ಮಾಡ್ತೀನಿ ಏನು ಕರೆಕ್ಟ್ ಆ ಟೈಮ್ ಮಾಡಿ ರೀಚ್ ಆಗ್ತೇನೆ ಓಕೆ ಒಂಜಿ ಎಡ್ಡೆ ಟೈಮ್ ಕಾತಂತ ರಿತ್ತಂಜ ಆ ಎಡ್ಡೆ ಟೈಮ್ ತೆಗೆದ ನೇರೆಗೆ ಅಂದು ಸಿನಿಮಾ ಒಂದಿತ್ತ ಏನು ಡೈರೆಕ್ಟರ್ ಆಡ್ದಿತ್ತೇನೆ ಡೈರೆಕ್ಟರ್ ಆತೇನೆ ಅಣ್ಣ ಎಂಕ್ಲನೆ ಕೆಲವು ಪ್ಲ್ಯಾನ್ ಸಿನಿಮಾಸ್ ಮಸ್ತ್ ಉಪ್ಪುಂಡು ಒನ್ನಾಗ ನಮ್ಮ ಕೊಂಚ ಸಿನಿಮಾ ಅಂತ ಐಟ ಆತಂಜಿ ತೃಪ್ತಿಂದ ಉಪ್ಪಿದ್ದು ಅದನ್ನ ಪ್ರಾಬ್ಲಮ್ ಉಪ್ಪುಂಡು ಈ ಸಿನಿಮಾ ಇದು ಪ್ರಾಬ್ಲಮ್ ಉಂಡು ಒಂದು ಸರಿಯಾದ ಕುಡೊಂಜಿ ಸರಿ ಮನ್ಪೋಡು ಕುಡೊಂಜಿನ ಕೂಡ ಐಟ ಒಂಚೂರು ಕಂಪ್ಲೇಂಟ್ ಉಪ್ಪುಂಡು ಸೇಂದು ಸರಿಯಾದ ಕುಡೋರ ಸರಿ ಮನ್ಪೋಡು ಅದನ್ನ ಅವು ಬಂದ್ಪೆರ್ದೆ ಸಿನಿಮಾ ಒಂಜಿ ತೃಪ್ತಿ ಬಂದಲ್ಲ ಇಜ್ಜಿ ಮುಖ ಮಲ್ತೊಂದು ನನ್ನ ಎಡೆ ಸಬ್ಜೆಕ್ಟ್ ಮಲ್ಪೋಡು ಮತ್ತು ಮಸ್ತ್ ಪ್ಲ್ಯಾನ್ ಉಂಡು ಎಡೆ ಸಬ್ಜೆಕ್ಟ್ ಇಂಚ ಸಬ್ಜೆಕ್ಟ್ ಮಲ್ಪೋಡು ಪಂಡ ಐತನೇ ತಯಾರಿ ಪುರ ಒಂದುಂಡು ಅದೇ ನೆಕ್ಸ್ಟ್ ಕನ್ನಡ ಮನ್ಪುಗ ಅಂಚ ಒಂಜಿ ಪ್ಲ್ಯಾನ್ ಪುರ ಒಂದುಂಡು ಸುಮಾರು ಸುರೇಶ್ ಶೆಟ್ರೆ ಕನ್ನಡ ಇರುವ 25 ಫಿಲ್ಮ್ ದೊಟ್ಟಿಗೆ ವರ್ಕ್ ಮಾಡಿದ್ರು ನಮ್ಮ ತುಳು ಇಂಡಸ್ಟ್ರಿಗೆ ಇರ್ನ ಜರ್ನಿ ಎಂಚ ಸ್ಟಾರ್ಟ್ ಆಂಡ್ ಏರಿರಿಗೆ 3 ಜರ್ನಿ ಸ್ಟಾರ್ಟ್ ಮನ್ಪರ ಹೆಲ್ಪ್ ಮಾಡ್ತೀವಿ ಅಂದ ಫಸ್ಟ್ ಏನು ಒಂಜಿ ಕಂಚಿಲ್ದ ಬಾಲೆ ಮನ್ಪನ ಸಿನಿಮಾಡ್ ವರ್ಕ್ ಮಾಡಿದ್ದೆ ಅಸಿಸ್ಟೆಂಟ್ ಆದ ವರ್ಕ್ ಮಾಡಿದ್ದೇನೆ ನಮ್ಮ ಕುಮ್ರ ರಘುನಾಥ್ ರೈ ಯಾರು ಏನಲ್ಲಿ ಎತ್ತ ಒಂದು ಚಾನ್ಸ್ ಕೊಡ್ತೀನಿ ಅಂಕ ಆ ಸಿನಿಮಾ ಅಂತ ನಾನು ಬ್ಯಾಂಗ್ಳೂರ್ ಇತ್ತೇನೆ ಐದು ಬುಕ್ಕ ಕಿಶೋರ ನನ್ನ ಪರಿಚಯ ಆರೊಂಜಿ ತುಳು ಸಿನಿಮಾ ಮನ್ಪುಗ ಪ್ಲ್ಯಾನ್ ಮಲ್ತೊಂದಿತ್ತೇನೆ ಸರಿ ಬುಕ್ಕ ಮೂಲ ತುಳುಟು ಮನ್ಪ ಎಂಕ್ ಫಸ್ಟ್ ಇಂಟ್ರೆಸ್ಟ್ ಇಜ್ಜಾನ ತುಳುಟು ಮನ್ಪೋಡು ನಾನು ಕನ್ನಡದನ್ನೇ ಪ್ಲ್ಯಾನ್ ಇತ್ತೆ ಅದಕ್ಕೆ ಓಕೆ ತುಳುಟು ಒಂಜಿ ನನ್ನ ಫ್ರೆಂಡ್ ಆಗಿ ತುಳುಟು ಒಂದು ಚಾನ್ಸ್ ಅದು ಓಕೆ ಮಲ್ತು ತೂಕ ಓಕೆ ಇದಕ್ಕೆ ಎಂಗ್ಲ ಪೂರ ಒಂಜಿ ಟೀಮ್ ಐತೆ ಎಂಗ್ಲ ಬ್ಯಾಂಗ್ಳೂರು ಸರಿ ಒಂಜಿ ಪ್ಲ್ಯಾನ್ ಮಲ್ತಿನೋದಕ್ಕೆ ಎಕ್ಕ ಸಕ ಬಂದ್ಬಿಡು ಒಂಜಿ ಸಿನಿಮಾ ಒಂಜಿ ನುಮಂತ ಅವು ಫಸ್ಟ್ ಸಿನಿಮಾ ಎನ್ನ ಪನ್ನಾಗ ಕಿಶೋರಣ್ಣ ಇಟ್ಟು ಆರ್ನೆಲ್ಲ ಫಸ್ಟ್ ಪಿಕ್ಚರ್ ಇತ್ತು ಸರಿ ಲಕುಮಿ ಸಿನಿ ಕ್ರಿಯೇಷನ್ ಅಂಡ್ ಐಟು 3 ಜನ ಬಿಟ್ಟು ಕಿಶೋರಣ್ಣೆ ಚಂದ್ರ ಶೆಟ್ಟಿ ಗಿರೀಶ್ ಶೆಟ್ಟಿ ಹಾಕ್ಲಿ 3 ಜನ ಪ್ಲ್ಯಾನ್ ಮಲ್ತದೆ ಪ್ರೊಡ್ಯೂಸ್ ಮಲ್ತಿನ ಸಿನಿಮಾ ಸರಿ ಕಾಮಿಡಿ ಸಿನಿಮಾ ನಮ್ಮಳು ಜನಕ್ಕಳು ತೂಪನ ಪಂಡು ಕಾಮಿಡಿ ಒಂಜಿ ಪ್ಲ್ಯಾನ್ ಮಲ್ತದೆ ಕಾಮಿಡಿ ಸಿನಿಮಾ ಮಲ್ತೀನಿ ಅವು ಐದು ಬುಕ್ಕ ಕಿಶೋರಣ್ಣ ಪರಿಚಯ ಬುಕ್ಕ ಕಿಶೋರಣ್ಣ ಫ್ರೆಂಡ್ ಹಾಕ್ಲಿಕ್ಕೆ ಪರಿಚಯ ರೀ ಅಪ್ಪಾಗ ಪ್ಲ್ಯಾನ್ ಮಲ್ತೀನಿ ಪಿಲಿಬೈಲ್ ಯಾಮುನಕ್ಕ ಅಂದ್ರೆ ಆಯ್ತು ರೋಹನ್ ಶೆಟ್ಟಿ ಬುಕ್ಕ ಹರೀಶ್ ರಾವ್ ಬುಕ್ಕ ಸಂದೇಶ್ ರಾಜ್ ಬಂಗೇರ ಮೆಕ್ಲಿ ಪ್ರೊಡ್ಯೂಸರ್ ಐಟ್ ಬುಕ್ಕ ಪಿಲಿಬೈಲ್ ಬುಕ್ಕ ಮಸ್ತ್ ಅವು ಇಟ್ಟಾಂಡು ಹಿಡ್ದು ಬುಕ್ಕ ಸರಿ ಎಂದು ಲಾಸ್ಟ್ ನನ್ನ ಕನ್ನಡದ ಒಂಜಿ ಸ್ಕ್ರಿಪ್ಟ್ ಇದೆ ಕನ್ನಡ ಪ್ಲ್ಯಾನ್ ಬುಕ್ಕ ಅಂದೆ ಹಿಡ್ದು ಬುಕ್ಕ ನನ್ನ ಕೊಡೊಂಜಿ ಫ್ರೆಂಡ್ ತಿಕ್ಕೇರ ರಾಜೇಶ್ ಬಿ ಶೆಟ್ಟಿ ಅಂದೆ ಆ ರೈಟ್ ಊರಿಯ ಪ್ರೊಡ್ಯೂಸರ್ ಅಮ್ಮೇರ ಪೊಲೀಸ ಸಿನಿಮಾ ಆರು ಒಂಜಿ ಲಾಸ್ಟ್ ಎಂಗ್ಲ ಒಂಜಿ ಸಿನಿಮಾ ಮಲ್ಪಲೆ ಹಿಡ್ದಕ್ಕೆ ಕನ್ನಡ ಮನ್ಪಲೆ ಅಂದೆ ನಿಜದ ಅಮ್ಮೇರ ಪೊಲೀಸ ಮನ್ಪನೆ ತುಂಬ ಏನ ಪ್ಲ್ಯಾನ್ ಇದ್ದಾನೆ ಕನ್ನಡ ಮನ್ಪನೆ ಪ್ಲ್ಯಾನ್ ಇತ್ತು ಆರೆಲ್ಲ ಕನ್ನಡ ಮನ್ಪಗಂದೆ ಪ್ಲ್ಯಾನ್ ಇತ್ತೇನೆ ಬುಕ್ಕ ಲಾಸ್ಟ್ ಒಂಜಿ ತುಳುಟು ಒಂಜಿ ಮನ್ಪುಗ ನಮ್ಮ ಭಾಷೆ ಆತ ಅಂಚೆ ಅಂಚ ಬಂದಕ್ಕೆ ಸರಿ ಓಕೆ ಅವು ಅಮ್ಮೇರ ಪೊಲೀಸ್ ಅಂದ ಒಂಜಿ ಸಬ್ಜೆಕ್ಟ್ ಮಂತದ ಹಿಡ್ದಕ್ಕೆ ಅಮ್ಮೇರ ಪೊಲೀಸ್
ಎಸ್ ಸೂರಜ್ ಶೆಟ್ಟಿನ ಫಸ್ಟ್ ಡೈರೆಕ್ಷನ್ ದ ಫಿಲ್ಮ್ ಎಕ್ಕಸಕದ ಬಗ್ಗೆ ನಮ್ಮ ಇತ್ತೆ ಪಾತ್ರ ದಾಪಂಡ ತುಳು ಇಂಡಸ್ಟ್ರಿಗೆ ಒಂಜಿ ಬ್ಲಾಕ್ ಬಸ್ಟರ್ ಕೋರ್ನಂಚಿನ ಸಿನಿಮಾ ಎಕ್ಕಸಕ ಮಸ್ತ್ ಹಿಟ್ ಆಪುಂಡು ಜನಕ್ಲೆ ಇತ್ತಲ ಎಕ್ಕಸಕ ಪನ್ನಕಾಯ್ತು ಒಂಜಿ ಕೆಲವು ಡೈಲಾಗ್ಲ ನೆನಪಾಪುಂಡು ಆದ ಫೇಮಸ್ ಆಯ್ನಂಚಿನ ಸಿನಿಮಾ ಅವು ಎಕ್ಕಸಕ ಸಿನಿಮಾದ ಬಗ್ಗೆ ಫಸ್ಟ್ ಸಿನಿಮಾಡ್ ಇರಿಗ್ ಸಕ್ಸಸ್ಫುಲ್ ತಿಕ್ಕಿನಂಚಿನ ಸಿನಿಮಾದ ಬಗ್ಗೆ ಇದ್ದಾದ ಬನ್ಪಾರ ಅಷ್ಟು ದಾದವನ್ನ ಸಕ್ಸಸ್ ಅಂದಲ್ಲ ಅಂಚ ಮನ್ಪರೆ ಬಂತು ಒಂಜಿ ಸಬ್ಜೆಕ್ಟ್ ಅಂದ್ರೆ ನೀಟಾದ ಮನ್ಪೊಡು ಒಂಜಿ ಪ್ಲಾನ್ ಮಲ್ತೀನಿ ಮುಲ್ಪದ ಜನಕ್ಕುಲೆಗ್ ಕಾಮಿಡಿ ಬಂಡ ಇಷ್ಟ ದಯ ಪನ್ನಾಗ ಮುಲ್ಪ ದುಂಬುಡ್ದುಕ್ಕ ಬೈದಿನಿ ಕಾಮಿಡಿ ಡ್ರಾಮಾ ಎಂಕೆಲ್ಲ ತೋಂದಿತ್ತ ನವೀನ್ ಡಿ ಪಟೇಲ್ ಕಾಪಿ ಕಾರ್ಡ್ ಮಾಸ್ಟರ್ ನಾಡು ಬೊಕ್ಕ ಬೋಜರ ಜೋಮಂಜೂರು ಅರವಿಂದ್ ಬೋಲರ್ ಮೆಕ್ಲಿನ್ ಪುರ ಎಂಗ್ಲ ಸ್ಟೇಜಿಡೆ ತೂತೀನಿ ಸ್ಟೇಜ್ ತೂದು ಮೆಕ್ಲು ಕಾಮಿಡಿ ಮೆಕ್ಲಿನ್ ಪಾಡ್ದು ಕಾಮಿಡಿ ಪಿಕ್ಚರ್ ಬೇತೆ ಸಬ್ಜೆಕ್ಟ್ ಮೂಲ ಅವಂದು ಬಂಡದು ಕಾಮಿಡಿಯೇ ಪ್ಲಾನ್ ಮಲ್ತಂದು ಪೋಯಿನಿ ಈಗ ಸಕ್ಸಸ್ ಪನ್ನ ಎಂಕ್ಲೆ ಹಿಡ್ದಕ್ಕೆ ಅವು ಇಟ್ಟೇನದಕ್ಕೆ ಎಂಗ್ಲಿಗೆ ಒಂದು ಏನು ಬಣ್ಣಾಗ ಸ್ಟಾರ್ಟಿಂಗ್ ಎಂಕ್ಲೆ ಒಂದು ಸೂಪರ್ ಹಿಟ್ ಆವಡು ಅಂಚೆ ದಾಲ ಪ್ಲ್ಯಾನೇ ಮಲ್ತೇವೆ ಒಂದು ಎಡ್ಡೆ ಸಬ್ಜೆಕ್ಟ್ ಮನ್ಕೊಡು ಜನಕ್ಳಿಗೆ ಇಷ್ಟ ಆವಡು ಬುಕ್ಕ ಅವು ಐದು ಬುಕ್ಕನ ಎಂಕ್ಲಿಗೆ ಓ ಸಕ್ಸಸ್ ಪನ್ನ ಇಂಚ ಉಪ್ಪುಂಡು ಒಂದು ಇಂಚ ಒಂದು ಉಪ್ಪುಂಡು ಬಂದ ಐದಕ್ಕನ ಹೆಂಗೆ ಗೊತ್ತೇನೆ ಹಿಡ್ದು ಮ್ಯಾಂದು ಹಿಂಗೆ ಹೆಂಗೆ ತೆಗೆದಿಲ್ಲ ಜನ ತೂತಿಲ್ಲ ಹೆಜ್ಜೆ ಸಕ್ಸಸ್ ದಾದಂದು ಮುಂಗ ಸಿನಿಮಾ ಜನಕ್ಳಿಗೆ ಇಷ್ಟ ಅಂಡು ಪನ್ನ ಫಸ್ಟ್ ಸಿನಿಮಾನ ಮುಲ್ಪದಕ್ಲಿ ಈ ಟೈಪ್ದ ಸಬ್ಜೆಕ್ಟ್ ಜನಕ್ಳಿಗೆ ಇಷ್ಟ ಆಗ್ಬಿಟ್ಟು ತೂಪೇರು ಗೊತ್ತಂಡು ಅದೇ ಮಸ್ತ್ ಖುಷಿ ಉಂಡು ಓಕೆ ಫಸ್ಟ್ ವಿಚಾರ ಒಂಜಿ ಸಿನಿಮಾ ಸಕ್ಸಸ್ ಆಯ್ರ ರೀಸನ್ ದಾದ ಎಕ್ಕಸಕ ಅದು ಸಕ್ಸಸ್ ದಾದ ಗೊತ್ತ ಈಗ ರೀಸನ್ ಅಂದಾದ ಜೆಟ್ ಒಂಜಿನ ಟೈಮ್ ಉಂಡು ಜನಕ್ಳಿಗೆ ಓ ಇಷ್ಟ ಆಗ್ಬಿಡು ಐನ್ ಕೊರೋನ ಜನಕ್ಳಿಗೆ ಇಷ್ಟ ಆಗ್ಬಿಡು ತೋಜುಂಡು ಪನ್ನ ಐತ ಸ್ಕ್ರೀನ್ ಪ್ಲೇ ಜನಕ್ಳಿಗೆ ಇಷ್ಟ ಆದ ಐತೆ ಡೈಲಾಗು ಐತೆ ಸಬ್ಜೆಕ್ಟ್ ಐತೆ ಮೇಕಿಂಗ್ ಆ ಟೈಮ್ ಉಂಡು ಎಂಕಲ್ ಅಂತ ಬಜೆಟ್ಲ ಜಾಸ್ತಿ ಬಂದಾಗ ಆ ಟೈಮ್ ಉಂಡು ಆತ ಬಜೆಟ್ ಬರ ಎಂದ ಜನ 1 ಕೋಟಿ ಮುಟ್ಟ ಎಂಕ್ಲು ಪ್ಲ್ಯಾನ್ ಮಲ್ತದ ಜನ ಒಂಜಿ 50 ಲಕ್ಷದ ಪ್ಲ್ಯಾನ್ ಇತ್ತು ಪಂಡ ಯಾರು ಕಿಶೋರ್ ಶೆಟ್ಟಿ ಯಾರು ಬಂಡರು ಹಿಂಗೆ ಸಿನಿಮಾಟ ರಿಚ್ ಬೋರ್ಡು ಬುಕ್ಕ ಕಲರ್ಫುಲ್ ಬೋರ್ಡು ಅಪ್ಪ ಎಂಕ್ಲು ಕ್ಯಾಮ್ರಾ ಅಪ್ಪಗ ಮಸ್ತ್ ಇಂದಿತ್ತು ನಾವು ಎಕ್ಸ್ಪೆನ್ಸಿವ್ ಇತ್ತು ಕ್ಯಾಮ್ರಾ ರೆಡ್ ಆ್ಯಪಿಗೆ ಬತ್ತಿನ ಹತ್ರ ಆ ಟೈಮ್ ಉಡು ಅಪ್ಪಗ 35,000 ತಾನೇ ಇತ್ತು ಪರ್ ಡೇ ಬುಕ್ಕ ಪೂರ ಎಂಕ್ಲಿಗೆ ಸಪೋರ್ಟ್ ಮಾಡ್ತಿದ್ದೆ ಸಾಂಗ್ ಕೊರಿಯೋಗ್ರಾಫರ್ ಡ್ಯಾನ್ಸರ್ ಅಕ್ಲು ಪೂರ ನಮ್ಮ ಬ್ಯಾಂಗ್ಳೂರ್ದೇ ಬೈದಿನ ಅಕ್ಲಿ ಒಬ್ಬ ಕುಡ್ಲಾಡ ಆತಂದು ಇಜ್ಜಾನು ಡಬ್ಬಿಂಗ್ ಆವಡು DI ಪೂರ ಬ್ಯಾಂಗ್ಳೂರ್ ಇತ್ತು ಅಂಚೆ ಬಜೆಟ್ ಮಲ್ಲ ಇತ್ತು ಪ್ರೊಡ್ಯೂಸರ್ನ ಸಪೋರ್ಟ್ ಯಾಪಲ್ಲ ಇಂಪಾರ್ಟೆಂಟ್ ಅಂತ ಉಪ್ಪು ಪೂರ ಇರ್ತಿಲ್ಲ ಪನ್ನಾಗ ಓವೇ ಸಬ್ಜೆಕ್ಟ್ ನಮ್ಗೆ ಇಂಚಿನ ಬೋರ್ಡು ಪನ್ನಾಗ ಐನು ಕಮ್ಮಿ ಇಲ್ಲ ಮನ್ಪಿರ ಜಾಸ್ತಿ ಇಲ್ಲ ಮನ್ಪಿರ ಅಪ್ಪನು ಅಣ್ಣ ಎಂಕಲ್ ಒಂಜಿ ಪೇಪರ್ ಬರೆದಪ್ಪನ ಒಂಜಿ ಈತೆ ಜನ ಉಪ್ಪೋಡು ಈತೆ ಕ್ರೌಡ್ ಉಪ್ಪೋಡು ಈತೆ ರಿಚ್ ಉಪ್ಪೋಡು ಇಂಚ ಕಲರ್ ಉಪ್ಪೋಡು ಇಂಚಿನ ಆರ್ಟಿಸ್ಟ್ನಾಗ್ಲು ಉಪ್ಪೋಡು ಬಂದಾಗ ಅವು ಪ್ರೊಡ್ಯೂಸರ್ನಾಗ್ಲಿ ಹಿಡಿದು ಮಾತ್ರ ಸಾಧ್ಯ ಪನ್ನ ಎಂಕಲ್ ಪನ್ನು ಎಂಕ್ಲೆ ಮಲ ಆರ್ಟಿಸ್ಟ್ನಾಗ್ಲು ಬೋರ್ಡು ಪನ್ನ ಆ ಟೈಮ್ ಉಡು ಅಚ್ಯುತರಾವು ಸುಧಾ ಬೆಲ್ಲವಾಡಿ ಪದ್ಮಜರಾವು ಪೂರ ಮಸ್ತ್ ಟೆನ್ನಿಸ್ ಕೃಷ್ಣ ಇಂಚಿನ ಆರ್ಟಿಸ್ಟ್ನಾಗ್ಲಿ ಪೂರ ಯಾರು ಕೊಡ್ದಿತ್ತಾರೆ ಪ್ರೊಡ್ಯೂಸರ್ ಸರಿ ಓಕೆ ಒಬ್ರು ಅಂತ ಕಾಸ್ಟ್ಲಿ ಅವನು ಬಜೆಟ್ ಪೂರ ಅಣ್ಣ ಪ್ರೊಡ್ಯೂಸರ್ ಬಜೆಟ್ ಬಗ್ಗೆ ಅನ್ನ ಕೇಂದ್ರನೇ ಇದ್ದಾರೆ ಎಂಕ್ಲು ಮಲ್ತೊಂದೇ ಹೋಗ್ತೀನಿ ಸಿನಿಮಾ ಇಟ್ಟದ ಆರೆ ಎಂಕ್ ಪನ್ನ ಎಡ್ಡೆ ಆತನ ವಿಚಾರ ಎಕ್ಕಸಕ ಸಿನಿಮಾದ ಬಗ್ಗೆ ಪಾತೆರ್ನಾಗ ನಮ್ಮ ಆಯ್ತು ಒಂಜಿ ಸಿನಿಮಾದ ಡೈಲಾಗ್ ತುದ್ ಬರ್ತದ ಎಡ್ಡೆಪುಡು ಎಸ್ ಎಕ್ಕಸಕ ಸಿನಿಮಾಡು ಸತೀಶ್ ಬಂದಲ್ಲ ಯಾರು ಪಂತಿನಂಚಿತ್ತ ಏರಗಾವಿಯ ಕಿರಿಕಿರಿ ಡೈಲಾಗ್ ಬರಂದುಂಡು ತುದ್ ಬಲ್ಲೆ ಬಕ ಪೊಣ್ಣುಲು ಪಂದೆ ಪೊಣ್ಣೋನಕುಲು ಉಪ್ಪೇರಮೆ ತಗರಡು ಬೊಂಡಗೆತ್ತಿ ನೀರಾ ಬಾವೆನಾ ಈದನೆ ಮೂಲು ಯಾನ್ ಮೂಲೆ ಬಕಾವು ಅವು ಬುಡಿಯೇ ಏರೆಗಾವಿ ಅವು ದುರಗಾಲೆಜ್ಜಿ ಕೆತ್ತುನಿ ಕೊರ್ಪುನಿ ಅಯ್ಯೋ ನಿನ್ನ ಕಮ್ಮಿದ ಬಾಡ್ವಾರ ಕಮ್ಮಿದ ಬಾಡ್ರೆ ಪೋಡಿಗೆ ಯಾಸ್ ಟೆಲ್ ಮೀ ಈದನೆ ಮೂಲು ಯಾನ್ ಮೂಲೆ ಬಕಾವು ಅವು ಬುಡಿಯೇ ಏರೆಗಾವಿಯ ಕಿರಿಕಿರಿ ದುರಗಾಲೆಜ್ಜಿ ಪಯ್ಯಾನಗ ವರ್ಮ ಬುಚ್ಚಿ ತಿಕ್ಕೊಂಡು ಮಾಡ್ದು ಚತೋಲ್ನು ದಾದ ಬಡು ಈದನೆ ಮೂಲು ಯಾನ್ ಮೂಲೆ ಬಕಾವು ಅವು ಬುಡಿಯೇ ಏರೆಗಾವಿಯ ಕಿರಿಕಿರಿ ನೆಂದುರಗಾಲೆಜ್ಜಿ ಕುರ್ಲರಿ ಪಾಡ್ದು ತಿರ್ಗಾವನ್ ಅಯ್ಯೋ ನಿನ್ನಾನೆ ಬರಣ್ಣೆ ನಿನ್ನ ಜನ್ಮ ನಕ್ಕುಡ್ದಲ್ಲ ಕಾಣ್ ಓಲೋ ಕುಳ್ಳ ದಿಕ್ಕುವ ಬಗ್ಲಂದೆ ಕುಲ್ಲಿಯ ಒಂದ್ಸತಿ ಬತ್ತಿನಗ್ಲೆಗ್ ಮತ್ತ ಚಿರುಚಿರಿ ಮಲ್ತೊಂದು ಮನೆ ಪಂದ ಕುಲುವನ ಏರೋ ವೇಟ್ಲಿ ಅವು ಎನ್ನ ಬೊಡೇದಿ ಎಸ್ ಏರಗಾವಿಯ ಕಿರಿಕಿರಿ ಡೈಲಾಗ್ ತುಳುನಾಡ್ಡೆ ಒಂಜಿ ಟ್ರೆಂಡ್ ಕ್ರಿಯೇಟ್ ಮಾಡ್ಕೊಂಡು ಎಕ್ಕಸಕ ಸಿನಿಮಾದ ಇಂಚಲ ಒಂಜಿ ಡೈಲಾಗ್ ಪಾಡ್ದು ಸಿನಿಮಾನ ಹಿಟ್ ಮಾಡ್ಪೋಲಿ ಸಿನಿಮಾಗ ಒಂಜಿ ಇಂಚಲ ಒಂಜಿ ಕಾಮಿಡೀಸ್ ಮಲ್ತುಂಡ ಹಿಟ್ ಆಪುಂಡು ಪನ್ಪಿ ಥಿಂಕಿಂಗ್ ಎರಿಗೆ ಎಂಚ ಬರ್ತದೆ ಇಜ್ಜಿ ಮೇಡಮ್ ಓವೇ ಸ್ಕ್ರಿಪ್ಟ್ ಮಾಡ್ದಾಗ ನಮ್ಗೆ ಒಂದು ಐಡಿಯಾಸ್ ಒಪ್ಪು ಈ ಡೈಲಾಗ್ ಇಟ್ಟ ಹಾಕೊಂಡು ಈ ಸೀನ್ ಇಟ್ಟ ಹಾಕೊಂಡು ಪಂಡದು ನಮಕ್ಕೆ ಪೂರ ಡೈಲಾಗ್ಲ ಇಷ್ಟ ಆದಪ್ಪುಂಡು ಪೂರ ಸೀನ್ಲ ಇಟ್ಟ ಆದಪ್ಪುಂಡು ಅವು ಇಟ್ಟ ಹಾಕೊಂಡು ಜನಕ್ಕೂಲೆಗೆ ಹೋಗಿ ಇಷ್ಟ ಹಾಕೊಂಡು ಬಂದ ಫಸ್ಟಿಗೆ ಜಡ್ಜ್ಮೆಂಟ್ ಬೇರೆ ಆಪಜಿ ನಮಗೆ ಪನ್ ಆ ಡೈಲಾಗ್ ನಾರ್ಮಲ್ ಅದು ಬತ್ತಿನ ಡೈಲಾಗು ನಾರ್ಮಲ್ ಅವರೇ ಬೇಲೆ ಪೋಂದು ಪೇ ಕಿರಿಕಿರಿ ಮಾಮೂಲಿ ಪಾತನ ಡೈಲಾಗ್ ಅವು ಜನಕ್ಕೂಲೆ ಏನು ಟ್ರೆಂಡ್ ಮಂದಿನ ಅಂತಂದು ಬುಕ್ಕ ಎಂಕ್ಲು ತುನಗೈಟು ಪೂರ ಡೈಲಾಗ್ಲಿ ಇಷ್ಟ ಆಯ್ನವ ಎಂಕ್ಲಿಗೆ ಅರವಿಂದ್ ಬೋಲರ್ ಪನ್ನ ಬುಕ್ಕ ನವೀನ್ ಡಿ ಪಾಟೀಲ್ ಒಬ್ಬರು ಇಷ್ಟನ ಎಂಕ್ಲೆ ಇಷ್ಟನ ಡೈಲಾಗೆ ಅಂದ್ರೆ ಜನಕ್ಕೂಲೆಗೆ ಐಟು ಪೂರ ಇಷ್ಟನ ಡೈಲಾಗ್ ಏರೆಗೆ ಅವು ಕಿರಿಕಿರಿ ಅವು ಹಿಡ್ದು ಕಂಚೆ ಇಟ್ಟ ಅವಡಂದೇ ಬರೇನ ಡೈಲಾಗ್ದಲ್ಲ ಅತ್ತವು ಐದೊಕ್ಕ ಸೆಕೆಂಡ್ ಫಿಲ್ಮ್ ಪಿಲಿಬೈಲ್ ಯಮುನಕ್ಕ ಬರ್ಕೊಂಡು ಅವುಲ ಸಕ್ಸಸ್ಫುಲ್ ಹಾಕೊಂಡು ಪಿಲಿಬೈಲ್ ಯಮುನಕ್ಕದ ಸಕ್ಸಸ್ ರೀಸನ್ ಅದ
ಪಿಲಿಬೈಲ್ ಪನ್ನಾಗ ಆಯ್ತಾ ಎಂಕ್ಲು ಸ್ಟಾರ್ಟಿಂಗ್ ಅದ ಪನ್ನಾಗ ಕಾಮಿಡಿ ಪನ್ನ ಎಕ್ಕಸಗರ ಫುಲ್ ಕಾಮಿಡಿ ಕೊಡ್ದಿತ್ತ ಸಬ್ಜೆಕ್ಟ್ ಬುಕ್ ಆಯ್ತಾ ಪೋಸ್ಟರ್ ಪೂರ ಕಾಮಿಡಿ ಆದಿತ್ತೇನೆ ಬಟ್ ಪಿಲಿಬೈಲ್ ಯಮುನಕ್ಕ ಪನ್ನ ಒಂಜಿ ಲೇಡಿನ ಮಿತ್ತ ನಡಪುನ ಒಂಜಿ ಸಬ್ಜೆಕ್ಟ್ ಆಯ್ನಗೋಸ್ಕರ ಒಂಜಿ ಲೇಡಿನ ಪುದರ ಬೋಡಿತ್ತೇನೆ ಲೇಡಿನ ಮಸ್ತ್ ನಾಡೆ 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 ಊಲ ತೆಗೆದ ಅದಕ್ಕೆ ಯಮುನ ಪನ್ಪನ ಕ್ಯಾರೆಕ್ಟರ್ ಐಟಿದ್ದಾನೆ ಸರಿ ಯಮುನಕ್ಕ ಅಂದೀಕ ಅದಕ್ಕೆ ಅವು ನಮ್ಮ ಡಿ ಕೆ ಚೌಟನ್ ಒಂಜಿ ಕಾದಂಬರಿ ಇತ್ತಂದೆ ಮಿತ್ತ ಬೈಲಿ ಯಮುನಕ್ಕ ಅಂದೆ ಅವು ಐಟೆಂಕ್ ಆ ಟೈಟಲ್ ಕ್ಯಾಚ್ ಆದಿತ್ತೇನೆ ಮಿತ್ತ ಬೈಲಿ ಯಮುನಕ್ಕ ಐನಿ ಅಂದೇದ ಮಂತೆ ಪಿಲಿಬೈಲಿ ಯಮುನಕ್ಕ ಅಂದ ಮಂತೆ ಮಿತ್ತ ಬೈಲಿ ಹತ್ರ ಖಾಲಿ ಪಿಲಿಬೈಲಿ ಯಮುನಕ್ಕ ಅಂದ ಈಗ ಪೋಸ್ಟರ್ ಅಂಚನೆ ಬೋರ್ಡ್ ಪನ್ನಗೆ ಅದನ್ನ ಡಿಸೈನರ್ ಅವರ ಫ್ರೆಂಡ್ ಅನ್ನ ದೇವಿ ಎಂದು ಡಿಸೈನರ್ ಆರೊಂಜಿ ಪೋಸ್ಟರ್ ಕಡಪದಿತ್ತೇನೆ ಇಂಚಿನ ಒಂಜಿ ಪೋಸ್ಟರ್ ಉಂಡು ಮುಂದಿನ ತೂಲಿನ ಸರಿ ಆ ಪೋಸ್ಟರ್ನ ಮುಂದೆ ಮಂತದ್ದು ಪಿಲಿಬೈಲ್ ಆ ಪೋಸ್ಟರ್ ಮಸ್ತ್ ಕ್ಲಿಕ್ ಅಂದೆ ಹಿಡ್ದಕ್ಕ ಸರಿ ಓಕೆ ಈ ಟೈಪದ ಒಂಜಿ ಕೆಲವು ಐಟ್ ಮಸ್ತ್ ಪೋಸ್ಟರ್ಗೆ ಪಾಂಡ್ ಬುಕ್ಕ ಮಸ್ತ್ ಚೇಂಜ್ ಮಂತಿತ್ತ ಈ ಸಬ್ಜೆಕ್ಟ್ ಇಂಚನೆ ಬೋರ್ಡ್ ಇಂಚೆ ಅಂದೆ ಹಿಡ್ದು ಬುಕ್ಕ ಅವತ್ತು ನಾ ಮುಂದೆ ಮಾಸ್ ಇತ್ತೇನೆ ಸಬ್ಜೆಕ್ಟ್ ಪನ್ನ ಪೋಸ್ಟರ್ ಮಾಸ್ ಇತ್ತೇನೆ ಹೆಂಗೆ ಗೊತ್ತಿತ್ತು ಮಾಸೆ ಮುಳ್ಳು ಪಾಂಡ ಅದು ವರ್ಕೌಟ್ ಆ ಒಂದು ತುಳುಟು ಮುಳ್ಳು ಒಂತೆ ಸ್ಟೋರಿ ಬೋರ್ಡ್ ಬುಕ್ಕ ಮಸ್ತ್ ಕಾಮಿಡಿ ಬೋರ್ಡ್ ಒಂದು ಅಂದರೆ ಸಿನಿಮಾ ಫುಲ್ ಕಾಮಿಡಿ ಇತ್ತೇನೆ ಆ ಸಿನಿಮಾ ನಿಜದ ಒಂದು ಕಾಮಿಡಿ ಮಾತ್ರ ವರ್ಕೌಟ್ ಅದು ಪಾಸ್ ಆಗ್ತೀನಿ ಬುಕ್ಕ ಸಬ್ಜೆಕ್ಟ್ ವೈಸ್ ಆ ಪಿಕ್ಚರ್ ಯಾನು ಪಂಡ್ರೆ ಬಲ್ಲಿ ಅಂದ ಎನ್ನೊಂದು ಒಂದು ನಂಚೆನೆ ಒಂದು ಸಬ್ಜೆಕ್ಟ್ ವೈಸ್ ಅಂಚತ್ತೆ ಕಾಮಿಡಿ ಆಯ್ತು ವರ್ಕೌಟ್ ಬಂದಾಗ ಆರ್ಟಿಸ್ಟ್ನಾಗ್ಲಿ ಎಡ್ಡೆ ಇರ್ತಾರೆ ಅಡಿ ಪೃಥ್ವಿ ಅಂಬರ್ ಬುಕ್ಕಾರ್ ಸೋನಲ್ ಬುಕ್ಕ ನವೀನ್ ಡಿ ಪಾಟೀಲ್ ಅರವಿಂದ್ ಬೋಲರ್ ಸತೀಶ್ ಬಂದಲೆ ಮಂಜುರೈ ಬುಕ್ ಮಸ್ತ್ ಕಾಮಿಡಿ ದೀಪಕ್ ರೈ ಪಾನಾಜೆ ಮಸ್ತ್ ಜನ ಆರ್ಟಿಸ್ಟ್ನಾಗ್ಲಿ ಇತ್ತಿರು ಮಹಿಮ್ ರಾಮದಾಸ್ ಅವನ್ ಆರ್ಟಿಸ್ಟ್ನಾಗ್ಲಿ ಆತಿತ್ತಿನ ಆ ಸಿನಿಮಾ ಸಕ್ಸಸ್ ಅವಳಿಂದ ಬಂದ್ರಂತೆ ಎಸ್ ಒಂದು ಪಿಲಿಬೈಲ್ ಯಮುನಕ್ಕ ಬೊಕ್ಕ ಎಕ್ಕಸಕ್ಕ ಬ್ಯಾಕ್ ಟು ಬ್ಯಾಕ್ ಸಕ್ಸಸ್ ತಿಕ್ಕೊಂಡು ಅಂಡ್ ಥರ್ಡ್ ಫಿಲ್ಮ್ ಅಮ್ಮೇರ್ ಪೊಲೀಸ್ ಅಂಡ್ ಆ ಸಿನಿಮಾಡ್ ಜನಕ್ಕುಲು ಕೈ ಕೊಡ್ಪೇರ ದಾನೆ ಸಕ್ಸಸ್ಫುಲ್ ಆಯ್ತು ಇಜ್ಜಿ ಏನು ರಡ್ಡು ಸಿನಿಮಾ ಪನ್ನ ಎಕ್ಕಸಕ್ಕ ಕಾಮಿಡಿ ಇತ್ತೇನೆ ಪಿಲಿಬೈಲ್ ಕಾಮಿಡಿ ಇತ್ತೇನೆ ಒಂದು ಈತೆ ಅದು ಕಾಮಿಡಿ ಪನ್ನಾಗ ಬೇತೆ ರೀತಿದ ಒಂಜಿ ಕಾಮಿಡಿ ಮನ್ಪುಗಂದು ಪನ್ನಾಗ ಯಾನು ಒಂಜಿ ಬೇತೆ ಥರ ತಿಂಗ್ నేను ಬುಡ್ದು ಬೇತದಾದ ಒಂದು ಇಂಚಿನ ಈ ರಡ್ಡು ಫ್ಲೇವರ್ಲು ಉಪ್ಪೆರೆ ಬಲ್ಲಿ ಸಿನಿಮಾಡ್ ಎಕ್ಕಸಕ್ಕಲು ಉಪ್ಪೆರಲಿ ಪಿಲಿಬೈಲ್ నేను ಬುಡ್ದು ಬೇತದಾದ ಮನ್ಪಡು ಪನ್ನಾಗ ಅಮ್ಮೇರ್ ಪೊಲೀಸ ನಿಜವಾದ ಪನ್ಪುಂಡು ಇಂಕ ಮಸ್ತ್ ಇಷ್ಟವೈನ ಸ್ಕ್ರಿಪ್ಟ್ ಅಮ್ಮೇರ್ ಪೊಲೀಸ ಮೊನ್ನೆ ಈಗ ಮಸ್ತ್ ಟೈಮ್ ದದ ಪನ್ನಾಗ ಒಂಜೇ ಇಲ್ಲಡ್ ಒಂಜಿ ಪುನತ ಎದುರು ಇಂಚ ಕಾಮಿಡಿ ಮನ್ಪೊಲಿಂದ ನಿಜವಾದ ಮಸ್ತನ ಐಕೆ ಹೆಂಗೆ ಆ ಸಿನಿಮಾ ರಿಲೀಸ್ ಆಗಿ ಮಸ್ತೇನ ನೆರೆದಿತ್ತಿರು ಮಸ್ತನ ಇದ್ರ ಬಗ್ಗೆ ಚರ್ಚೆ ಎಲ್ಲ ಮಂದಿತ್ತಿರು ಅವು ಒಂಜಿ ಪುನಃ ಬತ್ತೊಂದು ನಮ್ಮ ಸಂಸ್ಕೃತಿ ನಾವು ಅಂಚ ಇಜ್ಜಿ ಒಂದು ಇಂಚಾತನ ಅವು ಏನು ಮಸ್ತ್ ಒಂಜಿ ಸಿನಿಮಾ ರಿಲೀಸ್ ಮಸ್ತ್ ಅಪ್ಸೆಟ್ಲ ಆದಿತ್ತೆ ಬಣ್ಣ ಮಸ್ತ್ ಬೇಜಾರಾದಿತ್ತೇನೆ ಪುನಃ ಸಿನಿಮಾನ ಈ ರೀತಿಲ ಲೈಕ್ ಮನ್ಮನಗಳು ಪೂರ ಮಸ್ತ್ ಹಿಂಗೆ ಫೋನ್ ಮಂತಿತ್ತೇರು ಪನ್ನಾಗ ಎಕ್ಕಸಕಲ ಕೆಜ್ಜಿ ಪಿಲಿಬೈಲ ಕೆಜ್ಜಿ ಒಂದು ಬೇತೆನೆ ಉಂಡು ಈರ್ಮಲ್ತಿನ ಅತ್ತ ಅದಾದ ಗಿಂಚ ಮಂತಾರು ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು ಅಂದ್ರೆ ಜಾಸ್ತಿ ಇತ್ತು ಬುಕ್ಕದಾದ ಬನ್ನಾಗ ಯಾನ ಇನ್ನು ಬುಡ್ದು ಬೇತಾದ್ರೆ ಮನ್ಬೇಕು ಬಾಯ ಬನ್ನ ಇಟ್ಟು ಬಜೆಟ್ ಎಲ್ಲಿ ಒಂದು 5 ಲಕ್ಷದ ಬಜೆಟ್ ಪಿಕ್ಚರ್ ಬುಕ್ ಆರ್ಟಿಸ್ಟ್ನಾಗ್ಲಿ ಹೊಸ ಆರ್ಟಿಸ್ಟ್ನಾಗ್ಲಿ ಮಸ್ತ್ ಜನ ಇತ್ತೇರು ಪನ್ನ ನೆಟ್ ಈತ್ ಪಿಕ್ಚರ್ ಮಸ್ತ್ ಆರ್ಟಿಸ್ಟ್ನಾಗ್ಲಿ ಚಾನ್ಸ್ ಏನೋ ಇತ್ತಿರಂಡ ಇಟ್ಟು ಆಲ್ಮೋಸ್ಟ್ ಪೂರೆಲ್ಲ ನಾನು ಯೂಸ್ ಮಾಡ್ತಿತ್ತೆ ಬುಕ್ಕ ಕೊಂಚ ಬೇತೆನೆ ಒಂಜಿ ಕಲರ್ ಅವಡು ಮೇಕಿಂಗ್ ಅವಡು ಬೇತೆನೆ ಒಂಜಿ ಫ್ಲೇವರ್ ಡಾಕ್ಯುಮೆಂಟ್ರಿ ಟೈಪ್ ಮಲ್ತಿನ ಸಿನಿಮಾ ಅವು ಎನ್ನ ರಡ್ಡು ಸಿನಿಮಾ ತೂದು ಈ ಸಿನಿಮಾ ಹಾಕ್ಲಿಕ್ಕೆ ಇಷ್ಟ ಆತಜಿ ಹಿಡ್ದು ಕೆಲವು ಜನಕ್ಕೆ ಮಸ್ತ್ ಇಷ್ಟ ಏನೋ ಅನ್ನೋ ಸಬ್ಜೆಕ್ಟ್ ಏನು ರಡ್ಡು ಪಿಚ್ಚಲ್ಲಿ ಇಷ್ಟ ಆತ ಅವನೇನು ಹಾಕ್ಲಿತ್ತೀರಿ ಎಕ್ಕಸಕ್ಲಿ ಇಷ್ಟ ಆತಜಿ ಪಿಲಿಬೈಲ್ ಇಷ್ಟ ಆತ ಅಮ್ಮೇರ್ ಬಿಳ್ಸ ಮಸ್ತ್ ಇಷ್ಟವೇನು ಹಾಕ್ಲಿತ್ತೀರಿ ಪಣ್ಣ ಹೆಂಗೆ ಕನ್ಫ್ಯೂಷನ್ ಒಂದು ಒಂದೇನು ಸರಿ ಅಂತ ತಪ್ಪ ನಾವು ನಿಂತೀನಿ ನಿಜವಾದವು ಒಂಜಿ ಪನ್ನ ರಿಯಲ್ ಲೈಫ್ದ ಅದಂತ ತೂಪಾರ ಬರ್ತೀನಿ ಇನ್ನು ನಿಜವಾದ ತೂಪಾರ ಏನು ಕಾಮಿಡಿ ರೀತಿ ಆದ ತೂಪದ ಪನ್ನ ಇದು ಏನು ಮಸ್ತ್ ಮರಣದಿಲ್ಲ ಪೋತೇನು ಏನು ಮಸ್ತ್ ಅಬ್ಸರ್ವ್ ಮಾಡ್ತಿದ್ದೆ ದಿಂಚ ಉಪ್ಪಿರ ಜನಕ್ಕೂ ಸೈತನ ಬುಕ್ಕ ಅವು ಫೋನ್ ನೆತ್ತ ಒಂಜಿ ವಸ್ತು ಲೆಕ್ಕ ಬುಕ್ಕ ಅವು ನಮಗೆ ಸಂಬಂಧ ಜನ ಲೆಕ್ಕ ಹೊರ ನಮ್ಮ ಬೇಜಾರಾಗುಂಡು ಬುಕ್ಕ ನಮ್ಮನೆ ಬಿಸಿ ವಾಚ್ ತೊಂದು ಉಪ್ಪರಿ ಅಂದು ಮಸ್ತ್ ಒಬ್ಸರ್ವ್ ಮಾಡ್ತೇನೆ ಮಸ್ತ್ ಪೋತಿನ ತುಯ್ನೇನು ಐಟ್ ಆಲ್ಮೋಸ್ಟ್ ಏನು ತುಯ್ನ ಪುರ ನಿಜ ಕ್ಯಾರೆಕ್ಟರ್ಲು ಪುರ ಇಂಚ ಒಂಜಿ ಇಲ್ಲದ ಪುನಃ ಪಿದೇ ಪತ್ತೊಂದು ಬಣ್ಣ 2 ಜನ ಗಲ್ಟೆ ಮನ್ಪುನು ಒಂದು ಏನು ಕಣ್ಣೆದ್ರು ತೂತೆಂದು ಪುರ ಅವು ಅಂಚೊಬ್ಬರು ಮೆಕ್ಲಿನ ಅಂಚೋರ ಜಪ್ಪುಡು ಇಂಚ ಜಪ್ಪುಡು ಪುನಃ ಅಂಚ ಕನೋಡು ಇಂಚ ಕನೋಡು ಏನು ಸೈತನ ಬುಕ್ಕ ದಾದೈಕ ಸೈತನ ಐಕೊತ್ತು ಬಿಜತ್ತೆ ನಮ್ಮ ಇಂಚ ಅನ್ಪು ಅಂದೆ ನೆತ್ತ ಮಿತ್ಯ ಅನ್ನೋ ಒಂಜಿ ಮಂತಿನ ಸಬ್ಜೆಕ್ಟ್ ಬಟ್ ಅವ ಜನಕ್ಲಿಗೆ ಆತ ರೀಚ್ ಆಯ್ತು ಕ್ರಿಯೇಟಿವ್ ಆದ ಮಲ್ಪರ ಪೋಯರ್ ಬಟ್ ಜನಕ್ಲಿಗೆ ಅಂದ ಒಂದು ಓವರ್ ಕ್ರಿಯೇಟಿವ್ ಆದಿತ್ತು ನಾನು ತೋಚನೆ ಜನಕ್ಲಿಗೆ ಆತ ಓಕೆ ದಾದ ಮತ್ತೆ ಕ್ರಿಟಿಸಿಸಮ್ ತೆಗ್ದಿತ್ತು ನೀವು ಒಂದು ಸಿನಿಮಾಡು ಇಜ್ಜಿ ಐಟು ಹಿಂಗೆ ನೆರ್ತಿನಾಗ್ಲಿ ಜಾಸ್ತಿ ಆ ಸಿನಿಮಾ ಪನ್ನಾಗ ಪನ್ನ ತುಳುಟ ಅಂಚೊಂಜಿ ದಾದ ಸಿನಿಮಾ ಬುಕ್ಕ ಇಟ್ಟು ಸ್ಟೋರಿ ಇಜ್ಜಿ ಬುಕ್ಕ ಇಟ್ಟು ಕರೆಕ್ಟ್ ಎಂಡಿಂಗ್ ಇಜ್ಜಿ ನಿಜದ ನರಮನ ಲೈಫ್ ಕರೆಕ್ಟ್ ಅದು ಎಂಡಿಂಗ್ ಉಪ್ಪುಜಿ ಏನು ಲೈಫಲ್ಲಿ ಕರೆಕ್ಟ್ ಎಂಡಿಂಗ್ ಇಜ್ಜಿ ನಮ್ಗೆ ಆಸೆ ಅಪ್ಪ ನಮ್ಮ ಇಂಚನೆ ತೇರ್ಲಂಡಕ್ಕೇನು ಯಾಪ ಸೈಪ ಎನ್ನಾಗ ಜೀತು ಪೂರಾದ ಸೈ ಹೊಡೋದು ನಾನು ಜಾತ ಪೂರ ಏರ್ಲ ಸೈಪಿದೆ ಐದು ದುಂಬಲಾವು ಪನ್ನ ಸಾವು ಪಣ್ಣ ಒಂಜಿ ಆಕಸ್ಮಿಕವಾದದೆ ಪಣ್ಣ ಆ ಸಬ್ಜೆಕ್ಟ್ ಅಂಚೆನೆ ನಮ್ಮ ಸೈಪು ನಾವು ಆಕಸ್ಮಿಕವಾದ ಆ ಸ್ಟೋರಿಗೆ ಎಂಡ್ ಇಜ್ಜಿ ಇಂದು ಕಂಟಿನ್ಯೂ ಆದ ಪುಣ್ಣು ಈ ಜನ ಬುಕ್ಕರಿ ಬುಕ್ಕರಿ ನಾವೊಂದೇ ಪುಣ್ಣಿ ಇಂಚಿನ ಮಿತ್ತು ಐತ ಮಿತ್ತು ಸುಮಾರು ಜನ ಚರ್ಚೆ ಎಲ್ಲ ಮಂತೇರಿ
ಪಂಡ ಅವು ಇಂಚ ಬತ್ತನ ಆ ಥಾಟ್ ಅವು ಇಂಚ ಅಂಚ ಮಲ್ಪುನು ದಯಗ ಅಂಚ ಉಂಡ ಅಂಚ ಇಜ್ಜ ಮಸ್ತ್ ಆತನ ಬಟ್ ಹೆಂಗೆ ಮಸ್ತ್ ಪಂಡ ಏನನ್ನು ದೆರ್ತಿಲ್ಲ ಏನು ಆಯ್ಕದಲ್ಲ ಒಯ್ಕಲ ರಿಯಾಕ್ಷನ್ ಮಂತೆ ಒಯ್ಕಲ ಏರೆಗ್ಲನ್ನೊಂದು ಕೊಡ್ತಿದ್ದಲ್ಲ ರಿಯಾಕ್ಟ್ ಆಯ್ತದ ದಯ ಪನ್ನಾಗ ರಡ್ಡ ಸಿನಿಮಾನ ಇಟ್ಟು ಮಂದಿನ ಹಾಕಲಿ ಒಂದು ಸಿನಿಮಾನ ಸೋಪನ ಕೆಪಾಸಿಟಿ ಜನಕ್ಲೆ ಉಂಡು ಜನ ಒಯ್ಕಲ ಆತ ರಿಯಾಕ್ಟ್ ಆತ ನೆಕ್ಸ್ಟ್ ಸಿನಿಮಾ ಇಂಗ್ಲಿಷ್ ಬರೋದು ನೀರ ಡೈರೆಕ್ಷನ್ ಅಂಡ್ ಐರ್ ತುಂಬು ರಡ್ಡೆಕ್ರ ಸಿನಿಮಾಡ್ ಆಕ್ಟರ್ ಅದು ಅಭಿನಯ ಮಾತಂದುಲಾರಂದ ಕೇಂದ್ರ ಬರ್ತನೆಗ್ಲಿಗ್ ಪಂಡ ಈ ತೊಟ್ಟು ಡೈರೆಕ್ಷನ್ ಫೀಲ್ಡ್ ಇರ್ತದೆ ಇತ್ತ ಆಕ್ಟಿಂಗ್ ಫೀಲ್ಡ್ ಪೋಪನ ಇಂಚ ಒಂದುಂಟು ಇಚ್ಚೆ ಆ್ಯಕ್ಟಿಂಗ್ ನನ್ನ ಲೈಫ್ ಆ್ಯಕ್ಟಿಂಗ್ ಮಾಡ್ಬಿಟ್ಟು ಎಣ್ಣೆ ದಿನ ಹೆಜ್ಜಿ ಬಂದು ಆಯ್ತಾ ಪ್ರೊಡ್ಯೂಸರ್ ಪಿಲಿಬೈಲ್ ಪ್ರೊಡ್ಯೂಸರ್ ಸಂದೇಶ್ ರಾಜ್ ಬಂಗೇರ ಬಂದು ಬೊಕ್ಕ ರೋಹನ್ ಸಾಲ್ ನೆನಪು ಆರೆನ್ನ ಫ್ರೆಂಡ್ ರಡ್ಡು ಪ್ರೊಡ್ಯೂಸರ್ ಆಯ್ತು ಬೊಕ್ಕ ವಿಸ್ಮಯ ವಿನಾಯಕಪುರ ಎನ್ನ ಕ್ಲೋಸ್ ಫ್ರೆಂಡ್ ಆರೆ ಅಕ್ಕಲು ರಡ್ ಜನ ನಾನು ಒಂಜಿ ಅಂಚೆನ ಒಂಜಿ ಕ್ಯಾರೆಕ್ಟರ್ ಪಕ್ಕ ನಾಚಿಕೆಟ್ಟವ್ರನ್ನೇ ಮಲ್ತೀನಿ ಕ್ಯಾರೆಕ್ಟರ್ ಅವು ಅದಕ್ಕೋಸ್ಕರ ಪಕ್ಕ ಈ ಜಿ ಮನ್ಪುಣಿ ಆ ಜಾನ್ ಮಲ್ಪುಣಿಜಿ ಮನ್ಪುಜಿ ಬಂದು ಬೊಕ್ಕ ಸರಿ ಓಕೆ ನಮ್ಮನೆ ಆಯ್ತಾ ಒಂಜಿ ಮನ್ಪುಗ ಸರಿ ಓಕೆ ಒಂಜಿ ಫ್ರೆಂಡ್ಶಿಪ್ ಬಂದೆ ಬೊಕ್ಕ ಹೆಂಗೆ ಗೊತ್ತಿಜ್ಜಿ ಆ್ಯಕ್ಟಿಂಗ್ ಅದ ವಿಷಯನೇ ಹೆಂಗೆ ನಿಜ ಅಂತ ಗೊತ್ತಿಲ್ಲ ಏನು ಆ್ಯಕ್ಟಿಂಗ್ ಏನು ಆರ್ಟಿಸ್ಟ್ ಹತ್ತು ನಿಜ ಅದಲ್ಲ ಏನು ಏರೇ ಒಂಜಿ ಹುಡುಗಿ ಬತ್ತು ಏರ್ಲೇ ಬರಾಡು ಏನಕ್ಕೆ ಎಡ್ಡೆ ಆ್ಯಕ್ಟಿಂಗ್ ಮನ್ಪವ ಕೆಪಾಸಿಟಿ ನಾನು ಮಲ್ಪವ ಇಂಚನೆ ಮಲ್ಪು ಕ್ಯಾಮರಾ ಇಂಚ ಹಾಕೊಂಡು ನೀಕ್ಲಿ ಇಂಚ ಮಲ್ಪಲೆ ಅದು ಹೆಂಗೆ ಕ್ಯಾಮರಾ ಇದ್ಬೋದು ಆ್ಯಕ್ಟ್ ಮಲ್ಪು ಹೆಂಗೆ ಏರು ಬತ್ತಲ್ಲ ಮಲ್ಪವ ಹೆಂಗೆ ಕಾತ್ತು ಒಂಜಿ ಧೈರ್ಯ ಉಂಡು ಏರು ಬತ್ತನೆ ಅನ್ಬೇಕಲ್ಲ ಆ್ಯಕ್ಟ್ ಮಲ್ಪವ ಇಂಚಿನ ಆ್ಯಕ್ಟಿಂಗ್ ಮಲ್ಪವ ಧೈರ್ಯ ಉಂಡು ಅಂಡ್ ಹೆಂಗೆ ಕ್ಯಾಮ್ರಾ ಇದ್ರೆ ಆ್ಯಕ್ಟ್ ಮಾಡ್ರಿ ಹೆಂಗೆ ಬರ್ಪುನ್ಲೆಜ್ಜಿ ಅವು ಆರು ವಿಸ್ಮಯ ವಿನಾಯಕರನ್ನಕ್ಕೆ ಏನು ಇರಿಂದ ಗಾರೆ ಮಲ್ಪದೆ ಎಂಡ ಇಂಚ ಬಲ ಇಂಚ ಒಂತಲ್ಲ ಇಂಚ ಒಂದು ಇಂಚ ಇಂಚ ಅವು ಆರೆ ಮಲ್ಪದೆ ಅವಕ್ಕೆ ಎಂಡದಲ್ಲ ಇಂಚ ಇಟ್ಟು ಓಕೆ ಸುರೇಶ್ ಶೆಟ್ಟಿ ಐತೆ ಇರ್ನ ಡೈರೆಕ್ಷನ್ ಫೀಲ್ಡ್ ಆಕ್ಟಿಂಗ್ ಫೀಲ್ಡ್ ಸ್ಟಾರ್ಟ್ ಆವೊಂದುಂಡು ಈ ಒಂಜಿ ಲೈಫ್ ಜರ್ನಿ ಬೊಕ್ಕ ನನ್ನದ ಸಿನಿಮಾದ ಬಗ್ಗೆ ನಲ್ಲಾದ ಪಾತ್ರ ಉಂಡು ಆನೆಂಕ್ಲ ಈ ಒಂಜಿ ಎಪಿಸೋಡ್ ಮುಗಿಪುನಂಚಿನ ಒಂಜಿ ಸಮಯ ಬೈತನ ಎಲ್ಲದ ಎಪಿಸೋಡ್ ನಲ್ಲಾದ ಪಾತ್ರಗ ಓಕೆ ಓಕೆ ಎಸ್ ನಮ್ಮ ತುಳು ಇಂಡಸ್ಟ್ರಿದ ಪೆರ್ಮದ ಡೈರೆಕ್ಟರ್ ಆಯ್ನಂಚಿನ ಸೂರಜ್ ಶೆಟ್ಟಿ ಆರ್ನ ಎಡೆಮುಟ್ಟದ ಲೈಫ್ ದ ಜರ್ನಿದ ಬಗ್ಗೆ ಕೇಂದ್ರ ನಲ್ಲಾತು ಪಾತ್ರರಂಡು ಆರ ನರದ ಸಿನಿಮಾದ ಬಗ್ಗೆ ನಲ್ಲಾತು ಕೆಲವೊಂಜಿ ಮಾಹಿತಿ ನಮ್ಮ ಪಡೆಯರಂಡು ಅಂಡ ಇನಿತ್ತ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿಪುನಂಚಿನ ಸಮಯ ಬೈದನು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಲೆ ನಮ್ಮಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.